ಅಮ್ಮಿನ ಕೂಲಿ ತೂಲೆ ಒಂದು ಕೂಲಿ ಬರ್ತದೆ ಅವು ಶ್ರೀಯನ ಡ್ಯಾಡಿ ಇದು ಶ್ರೀಯನ ಮಮ್ಮಿ ಇದು ನಮ್ಮ ಶ್ರೀಯ ಅಲ್ಲೊಂದು ಬಟಾಟದ ಮಾಸ ಉಂಟು. ವೆಲ್ಕಮ್ ಟು ದ ಚಾನಲ್ ಡ್ರೀಮ್ ಲಾಕ್ಸ್ ಕುಡ್ಲ. ಸೊ ಇಂಥ ವಿಡಿಯೋದ ಸ್ಪೆಷಲ್ ದಾದ ಪಂಡ ನಮ್ಮ ಕುಟ್ಯಕ್ಕ ಶ್ರೀಯ ಡ್ರಾಯಿಂಗ್ ಮಾಡ್ತಂದಲ್ಲ ಯಾಕಡೆ ಅಂಗಡಿ ಪೋದು ಚೊರೆ ಕಟ್ಟದು ಸ್ಕೆಚ್ ಪೆನ್ ಬಂದ ಮೈದಲ್ಲಿ. ಸೊ ದಾದನ ಡ್ರಾಯಿಂಗ್ ಮಾಡ್ತಾ ಪಡೊಂದಿಲ್ಲ ಐಟ್ ಯಾನ್ ಅಲ್ಲ ಮಮ್ಮಿ ಬೊಕ್ಕ ಅಲ್ನ ಮೂಜಂತ ಡ್ರಾಯಿಂಗ್ ಮಾಡ್ತಂದಿಲ್ಲ ದಾದ ಅಲ್ನ ಇಮ್ಯಾಜಿನೇಷನ್ ಉಂಡು ಅವೆ ನಾನು ಪೇಪರ್ ತಮಿತ್ತು ಬರೆಪಾಲೆ. ಸೊ ಏರ್ ಮಾತ ನನ್ನ ವಿಡಿಯೋ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ಲೈಕ್ ಮಾಡ್ಬೋದು, ಶೇರ್ ಮಾಡ್ಬೋದು, ಸಬ್ಸ್ಕ್ರೈಬ್ ಮಾಡ್ಬೋದು. ಸೊ ತೂಕ ಅಲ್ಲ ಡ್ರಾಯಿಂಗ್ ಎಂಚ ಹಾಪಣೊಂದು ಒಂಜಿ ಕೆಬಿ ಮಾಡ್ಬೋದು, ಒಂಜಿ ಒಂಚ ಐಬ್ರೋ, ಒಂಜಿ ರದ್ದ ಐಬ್ರೋ, ಒಂಜಿ ಇಂಚಾದ ಒಂಜಿ ಕಣ್ಣು ಇಂಚ ಎಲ್ಲ ಕಣ್ಣು ಪಿಟ್ಟಿಸು ಪಿಂಕು ಹಾಯ್ ನನ್ನ ಮಗಲೆಂತೂಲೆ ಲಿಪ್ ಬೊಕ್ಕತ್ತೆ ಲಿಪ್ ತುಲೆ ವಾ ಆ ನಮ್ನೆ ಶೇಪ್ ಉಂಡೆ ಇರ್ನ ಡ್ಯಾಡಿ ಲಿಪ್ಪಗು ಇದು ಮಂತ ಅಲ್ಲ ಎನ್ನ ಗಡ್ಡ ಮಲ್ತೊಂದುಲ್ಲಾಲು ಚಾರ್ಲಿ ಪಾಪ ಡೋರ್ ಪಾರ್ದು ಲಾಕ್ ಮಂತ್ ಬಿಟ್ಟು ಬರ್ತೀನಿ ಹೊಸ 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 ಚಾಲು ಎಕಡೆ ಬಿದೆ ಬಾಳ್ದು ಇತ್ತೆ ಉಲಾಯ್ ಬರ್ತಿದ್ದೆ ಚಾಲು ಚಾಲು ಚಾರ್ಲು ನಾ ಮಂಡೆ ಮಾತ್ರ ಪಿದೆ ಇತ್ತೆ ಪುಚ್ಚದೊಟ್ಟಿಗೆ ಪೆಟ್ಟ ಅವನಿತ್ತು ನಾನು ಆಕ್ಚುಲಿ ಡೋರ್ ನಾಕ್ ಮಂತ್ ಐ ಟಯರ್ಡ್ ಆಯ್ತು ನಾನು ಇತ್ತೆ ನಾಳೆ ಇತ್ತೆ ಶ್ರೀಯನ ಡ್ಯಾಡಿನ ಗಡ್ಡ ಒಂದುಂಟು ಅಲ್ಲಿ ರೆಡ್ ಕಲರ್ದ ಗಡ್ಡ ರೆಡ್ ಕಲರ್ದ ಗಡ್ಡ ನೋ 2 ಕಲರ್ಸ್ ಬೇಬಿ ಮೂಲ ಇಂಚ ಇನ್ನ ಕ್ರಾಪ್ ಉಂಟು ತುಲ ಇಂಚ ಇಂಚ ಒಂದು ಸೈಡ್ ಮಾತ್ರ ಅಂತ ಪಕ್ಕ ಕ್ರಾಪ್ ಉಂಟು ಇಂಚ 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 ಕ್ರಾಪ್ ತುಲೆ ಶ್ರೀ ನನ್ನ ತೂದು ಡ್ರಾಯಿಂಗ್ ಮಾಡ್ತಾನ ಲೈವ್ ಆರ್ಟ್ ಬೇಬಣ್ಣ ಇಂಕ ಡ್ರಾಯಿಂಗ್ ಮಸ್ತ್ ಕ್ರೇಜ್ ಇತ್ತು ಏನು ಡ್ರಾಯಿಂಗ್ ಲೋವರ್ ಬುಕ್ ಹೈಯರ್ ಡ್ರೆಡ್ಲ ಕಂಪ್ಲೀಟ್ ಮಾಡ್ತದೆ ಇತ್ತೆ ಪೆನ್ಸಿಲ್ ಬರ್ತಾರೆ ಅಪ್ಪಜಿ ಕೈ ಕುಂಬಾಡು ಇದು ಆಮೇಲೆ ಆ ಆರ್ಟ್ ಸರಿಯಾಗಿ ಬೈದನೆ ಗ್ಲಾಸ್ ಡೈಲಿ ಬರ್ತಿದೆ ಟಿ ಶರ್ಟ್ ಅಗೇನ್ ಸೊ ಪಿಂಕ್ ಒಂಜೆ ಟೆನ್ಷನ್ ಅಲ್ಲ ಎವ್ರಿ ಬ್ಲಾಗ್ ನ್ಯೂ ಟಿ ಶರ್ಟ್ ಇಪ್ಪುನೆನ್ನ ನಾಲೆಜ್ ಲವ್ ಇಪ್ಪುನ ಚಾರ್ಲಿ ಲಗನ ಅದೇಲೆ ಒಂದೊಂದು ಬಿಟ್ಟು ಕುಟ ಕುಟ ಎಗ್ ಬೋಡಿ ಮಮ್ಮ ಮಲ್ತಲು ಬಾರಿ ಮಂಗಳು ಚಾರ್ಲಿ ಮೂಲ್ ತೋಲಿ ನಮ್ಮ ಪಪ್ಪ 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 ಜೈದರು ಅಪ್ಪ ಇಂಚ ಕ್ರಾಪ್ ಅವಡಪ್ಪ ಇಂಚ ಬೋಲು ನಾನು ಮಲ್ತೊಂದುಲ್ಲ ಶ್ರೀಯ ತೂಕ ಫೈನಲ್ ಎಂಡಿಂಗ್ ಇಂಚ ಆಪುಂಡು ತೂಕ ಮೀಸೆ ಉಂಡೆ ಅನ್ನ ಇಂದು ರಾಯಲ್ ಮೀಸೆ ಮೀಸೆ ಕೃಷ್ಣಪ್ಪಣ್ಣ ಉದುಮದ ಮೀಸೆ ಇಂಚ ಏನು ಮೀಸೆ ಇಂಚ ಉಂಟುಲೆ ಅಯ್ಯೋ ಫುಲ್ ಇಂಚು ಟರ್ನ್ ಅಂಚ ತಪ್ಪು ಮೀಸೆ ಇಂಚ ಏನ ಫುಲ್ ಟರ್ನ್ ಅಯ್ಯೋ ಡ್ಯಾಡಿ ಮೀಸೆ ಮಲ್ತೊಂದುಲ್ಲ ಬಾರಿ ಬಂಗಾಡಿ ಕರ್ಮಕೋನೆ ರಾಪು ಜರಿಗೆ ಎಸ್ ಇನ್ನು ಡ್ಯಾಡಿ ಲೆಕ್ಕ ಇಂಚಿನ 10 ಸಾವಿರದ ಮೀಸೆ ಶೋಕ್ ಮಲ್ಪ್ಲೆ ದಪ್ಪ ಮೀಸೆ ಮಲ್ಪ್ಲೆ ಎಸ್ ಕವನ್ ಇದು ಅಂಗಡಿಗೆ ಸ್ಟಿಕ್ಕರ್ ಕಂಡ್ರೆ ಹೋಗ್ತೀನಿ ಬಟ್ 15 ರೂಪಾಯಿದ ಸ್ಕೆಚ್ ಪೆನ್ ಬಂದ ಮೈತಲ್ಲಿ. ಓಕೆ ನೆಕ್ಸ್ಟ್
ತಾನೆ ಅದನ್ನ ಸ್ಕೆಚ್ ಪೆನ್ 18 ರೂಪಾಯಿ ದಾಪನ ಒನ್ ಟೈಮ್ ಯೂಸ್ ಬಕಾಲ್ಡ ಓದಿಸಿ ಇನ್ನು ಕಂಪ್ಲೀಟ್ ಮಾಡ್ಬಲೆ ಕಂಪ್ಲೀಟ್ ಹಾ ಆಂಡೆ ಕೆಬಿಟ ಮಂಜು ಒತ್ತಾಯ್ತು ಕೇಬಿತನ ರಿಂಗ್ಸ್ ಇಯರಿಂಗ್ಸ್ ಇಯರಿಂಗ್ಸ್ ಮಾಡ್ಬಲೆ ಎನ್ನ ಇಯರಿಂಗ್ಸ್ ಎಸ್ ಒಂಜಿಗೆ ಬಿಡು ಪುನನ್ನ ಅಂಚ ಬೇಗ ಬೇಗ ಅದು ಅದೇ ಅಬ್ಬಾ ಹೌದಾ ಗೋಲ್ಡ್ ಸೈಡ್ ಗೋಲ್ಡನ್ ಅಂಡ್ ಬ್ಲ್ಯಾಕ್ ಇಂತ ಹ್ಯಾಮೆಟ್ ಒಂಜಿ ಎಲ್ಲೆಕ್ಕೆ ಬೇವ ಒಂದು ದಾದಿಶ್ರೀ ಅವು ದಾದನ ಮಲ್ತೊಂದಲ್ಲ ಗೊತ್ತಜ್ಜಿ ಅವೇರು ಮಮ್ಮಿ ಅಪ್ಪು ಕೋಪದ ಆಂಟಿ ಕೋಪದಾಂಟಿ ಪುಕ್ಕಿ ತಂದುಲೇದೆ ಪುಗ್ಗಿ ಹೊಡ್ತೊಂದಲ್ಲ ಅಂದಿ ಬಂದಿರತ ಅಕ್ಕ ಏನು ಸರಿದೆ ಕೋಪದ ಆಂಟಿ ಪುಗ್ಗಿ ಹೊಡ್ತೊಂದು ಅವು ಫಸ್ಟ್ ಬ್ಲಾಗ್ ಇಡತ್ತೆ ಪೂಕಿ ಡ್ಯಾಡಿ ಪೂಕಿ ಅಂದಿ ಪೂಕಿ ಹೊಡ್ತಂತ ಬಂತನತೆ ಪುಗ್ಗಿ ಅಪ್ಪ ಅವು ಪುಗ್ಗಿ ಎತ್ತು ಡ್ಯಾಡಿ ಪೂಕಿ ಬಂತ ಪೂಕಿ ಬಂತ ಪೂಕಿ ತಂದುಲೇದೆ ಅಷ್ಟೇ ನನಗೆ ಡ್ರಾ ಒಂದು ಏನೋ ಲೆಕ್ಕನ ಆತನ ಗೊತ್ತುಜ್ಜಿ ಮಲ್ತದಲ್ಲ ಅದನ್ನ ಮಲ್ಲಜ್ಜಿ ಇಟ್ಸ್ ಅರ್ ಎಫರ್ಟ್ ಹೌದಾ ದೆಪ್ಪು ಒಂದು ಹಾಂ ಎಲ್ಲಂಕ ದೂರ ಬರುಂಡು ಬ್ಯಾಂಕ್ ಹೌದಾ ದೆಪ್ಪು ಗೋಂಕೆ ಮೂಂಕೆ ನಾನು ಗೋಂಕು ನಿಂತೀನಿ ಗೋಂಕು ಮುಂಕ ಆತನೆ ಐಬ್ರೋ ಉಂಡಾಯ್ತು ಹೌದಾ ದೆಪ್ಪು ಇಲ್ಲ ಕುತಿ ಮುಂಗುತಿ ಏರೋ ಮಮ್ಮಿಯಾ ಇದು ದಾದೆಪ್ಪು ಮಮ್ಮಿನ ಮುಸುಂಟು ಅಯ್ಯೋ ದೇವಶ್ರೀಯ ತೂಗ ಫಿನಿಶ್ ಆಗ್ಬೇಕತ್ತು ಪವೆದ್ದ ಎಂಚ ಬೈದನ ವಿಡಿಯೋ ಒಂದು ಒಂಜಿ ಮುಂಗುದ ಒತ್ತ ಅಂದ ಮೂಲಪ್ಪು ಮುಂಗುತ ನಡು ಹೊಟ್ಟೆ ಪುಡ ಅತ್ತಿ ನಂಜು ಒತ್ತ ಮತ್ತೆ ಏನ್ ತಪ್ಪು ಹೊಟ್ಟೆ ಮುಂಗುಡು ಮುಂಗಾಯಿ ಪಾಟ್ರ ಬಲ್ಲಿ ನೇತು ಇಂದೇಟು 1 2 3 ಉಂಡತೆ ಅವು ಮುಂಗುತ್ತಿ ಅಯ್ಯೋ ದೇವಾ ಓಕೆ ನೆಕ್ಸ್ಟ್ ಅನ್ನ ಬಾಯಿ ಮಂದೆ ಅಪ್ಪ ಶ್ರೀ ಎಂಚ ಬುಲಿಪುನು ಮಮ್ಮಿ ಎಂಚ ಬುಲಿಪುನು ಚಾರ್ಲಿ ಮಗ ನಮ್ಮ ದರ್ಶನ ಓಕೆ ಇತ್ತೆ ನನ್ನ ಬೇಗ ಮಾಡ್ಬಿಲ್ಲಪ್ಪ ಡ್ರಾಯಿಂಗ್ ಇದು ಮಮ್ಮಿ ಕನ್ನಡ ದೀಪನ ಹಿಂದೆ ತಲಕಾತ್ರ ಮೈ ತಲಕಾಪು ಮಮ್ಮಿನ ತೂವಲಿ ಶ್ರೀಯನ ಮಮ್ಮಿನ ಇಂದು ಮುಂಗುತ್ತಿ ಇಂದು ಒಂದು ಅಣ್ಣ ಎನ್ನ ಮಾತ್ರ ಸಾಲಿಡ್ ಮಾಡ್ತದಲ್ಲ ಮೋಲು ಎನ್ನ ಬ್ಲ್ಯಾಕ್ ಇಯರಿಂಗ್ ಸೈಡ್ ಗೋಲ್ಡ್ ಕೂಲಿ ಮತ್ತೆ ಯಾರೇಪಲ್ಲ ಬಾಯಿ ಓಪನ್ ಅಂತ ದೀದಿಪ್ಪನ ಅಲ್ಲ ಮಮ್ಮಿನ ಕೂಲಿ ತೂಲೆ ಒಂಜಿ ಕೂಲಿ ಬರ್ತದೆ ಅವು ಒಂಜಿ ಎನ್ನ ಕೂಲಿ ಶೋಕ್ ಉಂಡು ಆಕ್ಚುಲಿ ನಮ್ಮ ಮುಂಕು ಮಾತಾಡ್ತಿದ್ದೆ ನಾವು ಕೂಲಿ ಶೋಕ್ ಹೆಚ್ಚಿನ ಕೂಲಿ ಬಾರದು ಯಾವ ಪೆರದನ ನೆತ್ತಲಕಾತದ ಮನೆ ತಲಕಾತದ ಜನ ಶ್ರೀಯ ಸೊ ಶ್ರೀಯನ ಡ್ರಾಯಿಂಗ್ ತೋಲಿ ಅಲ್ಲದೆ ಇಮ್ಯಾಜಿನೇಷನ್ ಮಾತಾ ಮಮ್ಮಿ ಡ್ಯಾಡಿ ಮಮ್ಮಿ ಶ್ರೀಯ ಕಲರ್ಫುಲ್ ಅದ್ ಮಲ್ತದಲ್ಲಿ ಡ್ಯಾಡಿಗೆ ನಾಲೆಜ್ ಇದು ಡ್ಯಾಡಿ ಸ್ಕರ್ಟ್ ಮಾಡ್ತೀನಪ್ಪು ಮಮ್ಮಿ ದಾದ ಅಪ್ಪು ಜೆಂಜಿದಲ್ಲ ಕಾತ ಮಮ್ಮಿ ತೋರ ಡ್ಯಾಡಿ ಫಿಟ್ ಅದೇ ಇದು ತೂವಲಿ ಶ್ರೀಯನ ಮಮ್ಮಿ ಶ್ರೀಯಲ ಎಲ್ಲ ಶೋಕ್ ಆತ ಬಟ್ ಶ್ರೀಯನ ಮಮ್ಮಿ ತೋರಿಸ್ಬೋಲಿ ರಕ್ಕ ಸೇದ ಶ್ರೀಯನ ಡ್ರಾಯಿಂಗ್ ಕಂಪ್ಲೀಟ್ ಆತನ
ಇದು ಡ್ಯಾಡಿ ಎಂಚ ಓ ಕರೆಕ್ಟ್ ಆತನ ಹೆಜ್ಜೆ ಗೊತ್ತಜಿ ಬಟ್ ನಾ ಇಯರಿಂಗ್ಸ್ ಅಂತೂ ಸೇಮ್ ಮಾಡ್ತದಲ್ಲ. ಇಂದು ಕುಟ್ಯಕ್ಕ ಶ್ರೀಯಾ, ಇಂದು ಅಲ್ಲ ಮಮ್ಮಿ ಸರಿ ಪಿಂಕು. ಸೊ ಶ್ರೀಯನ ಡ್ರಾಯಿಂಗ್ ನಿಕ್ಲಿಗೆ ಇಷ್ಟ ಅದುಪ್ಪು ನೆನ್ವೆ ಮತ್ತೆ ಜಗ್ವಮ್ನಿಲ್ಲಕ್ಕೆ ಬತ್ತ ಮನೆ ಲಾಸ್ಟ್ ದ ಬ್ಲಾಗ್ ತೂತೋಲಿ ಆಕ್ವೇರಿಯಂ ಕ್ಲೀನ್ ಮಾಡ್ತೀನ ಇತ್ತ ಆಕ್ವೇರಿಯಂ ತುಂಡ ಇಂದು ಫುಲ್ ಗ್ರೀನ್ ಆಗ್ತದೆ. ಜಗ್ವಮ್ ನೋನೋಸ ಒಂದೊಂದು ದಾದೇನು ಬೋಲ್ನೆ ಸಿಕ್ಕನ ಬೆಂಡೆಕಾಯಿ ಮಾಸ ಆಮೇಲೆ ಮಾಸ ಉಂಟು, ಮಾಸದ ರಸ, ಹೋಯ್ತಾ ಮಾಸ, ಬಟಾಟದ ಮಾಸ, ಬಟಾಟದ ಮಾಸ ಉಂಟು, ಆಮೇಲೆ ವೆಜ್ ಇಲ್ಲ ನಾನ್ ವೆಜ್ ವೆಜ್ ಇಲ್ಲ ನಾನ್ ವೆಜ್ ಮಿಕ್ಸ್ ಉಂಟು. ಡಿಸ್ಕೋನಲ್ಲಿ ಅಂಚರ ಉಂಟು ಬಟ್ ಆಕ್ವೇರಿಯಂದ ಕಲರ್ ಫುಲ್ ಚೇಂಜ್ ಆತನು. ಇನ್ನು ಈ ಮೀನ್ ತಿಕ್ಕಿಜಿಗೆ ದೊಡ್ಡ ಬಾರಿ ಬೇಜಾರುಳ್ಳೇರು ಮೀನಿಜ್ಜಿ. ಸೊ ಇನ್ನಿತ ವ್ಲಾಗ್ ನಿಡಗೆ ಏನು ಮಾಡ್ತಂದಿಲ್ಲ, ನಾನು ಎಲ್ಲೇ ಬ್ಯಾಂಗ್ಳೂರ್ಗೆ ಪೋಯಾರುಂಡು. ನೈಟ್ 9:30ಗೆ ಬಸ್ ಉಂಡು, VRL ಬುಕ್ ಆತನು. ಸೊ ಬ್ಯಾಂಗ್ಳೂರ್ ಈ ಸರ್ತಿ ತುಳು ಬೊಕ್ಕ ಕನ್ನಡ ವ್ಲಾಗ್ ಮಾಡ್ತಂದು ದೇವಣ್ಣ ಅಲ್ಪ ತನ್ನ ಫ್ಯಾಮಿಲಿ ಉಂಡು ಅಕ್ಲಿಗೆ ತುಳು ಬರ್ಪುಜಿ. ಸೊ ತುಳು ಕನ್ನಡ ವ್ಲಾಗ್ ಮಲ್ತಂದಿಲ್ಲ ಈ ಸರ್ತಿ. ಸೊ ಈ ವಿಡಿಯೋ ನಡೆಗೆ ಏನು ಮಲ್ತಂದಿಲ್ಲ, ನೆಕ್ಸ್ಟ್ ವ್ಲಾಗ್ ಹೊಡ್ದೀಗ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಆತಜಾರು, ಸಬ್ಸ್ಕ್ರೈಬ್ ಆಲೆ. ಟೇಕ್ ಕೇರ್, ಬೈ ಬೈ, ಸಿಯಾ.